ಹಾಯ್ ತುಳುವೆ ಎಂಚೋರ್ ಮಾತಿರಲ್ಲ ಆಫ್ಟರ್ ಅ ಲಾಂಗ್ ಟೈಮ್ ವ್ಲಾಗ್ ಮಲ್ತಂದುಲ್ಲ ಯಾ ಇನಿ ಲಾಗ್ ಮಲ್ತಂದುಲ್ಲ ಬಂದು ಏನಾಡೆ ಸ್ಪೆಷಲ್ ರೀಸನ್ ಇಪ್ಪಡತ್ತ ಸೊ ಇನಿ ಏರುಲ್ಲೇರು ಗೊತ್ತುಂಡೆ ಎನ್ನೊಟ್ಟು ಬಾಲೆ ತೋಚವೆ ಇನಿ ಎನ್ನೊಟ್ಟು ಏರುಲ್ಲೇರು ತೂಲೆ ಇಂಚಿ ಹಾಂ ಅರ್ಚನೆ ಬಗ್ಗೆ ಕಾವ್ಯ ದೇಗ್ ಬಂಡೆ ಇನಿ ಅರ್ಚನೆನ ಬರ್ತಿದೆ ಸೊ ಎಂಕುಲು ರಿಬ್ಬನ್ಸ್ ಆ್ಯಂಡ್ ಬಲೂನಿಗೆ ಹೋದ ರಿಬ್ಬನ್ಸ್ ಆ್ಯಂಡ್ ಬಲೂನಿಗೂ ಅರ್ಚನೆನ ಬರ್ತಿದೆ ಸೆಲೆಬ್ರೇಟ್ ಮಲ್ಪರೆ ಬೋದ ಹಣ ಮೂಲು ರಿಬ್ಬನ್ಸ್ ಬಗ್ಗೆ ಬಲೂನ್ಸು ಎಲ್ಲ ತೋಚೊಂದಿಜ್ಜಿ ಸೊ ಉಲೈ ಪೋಪಾವೋ ಏಕಲ ಪೂರ ಗಟ್ಟಿ ಬಾತೇರೊಂದುಲ್ಲೆ ಕಲ್ಕೊಂದುಲ್ಲೆ ಚೆನ್ನ ಜಾಸ್ತಿ ಇಲ್ಲ ಚೂರು ಹಾಂ ಕೊರ್ಲಿ ತೆಲ್ಪ್ಲೆ ಮೇಡಮ್ ಇರೇನಲ್ಲ ಬರ್ತೇನೆ ಹೆಂಗೆ ಗೊತ್ತು ಯಾ ಗೈಸ್ ಒಂದು ಕೇಕ್ ಏನಿತ್ತ ರೇನ್ಬೋ ಕೇಕ್ ಚೂರು ಪಾಡೆ ಬಸ್ಸಿಗೆ ಎಲ್ಲ ಟ್ರೈಲ ಗರ್ವಾಗ ಸಿಕ್ಕುವ ನಾನೆಲ್ಲ ನಾಪೆ ನಿಬ್ಬಿಸ್ ಸ್ಕ್ವೇರ್ ಕ್ಯೂ ಯಾಗ ಸಂಕುಲ್ ನನ್ನ ಒಂಚೂರು ಕೇಕ್ ಖಾಲಿ ಮತ್ತು ಬೊಕ್ಕ ಸಿಕ್ಕುವ ಆಯ್ತು ಒಂಚೂರು ಮಿಸ್ಟೇಕ್ ಮಾಡ್ತಾರೆ ಹೋದಾಯ್ತು ಒಂಚೂರು ಪ್ರಭಾವ ಉಂಟು ಕೇಕ್ ತಿನ್ನೋಡುಂದಿ ಬರ್ತ್ಡೇ ಬರ್ಕೊಂಡು ಅದು ಬರ್ತ್ಡೇಗೆ ಅದು ಕೇಕ್ ಕಟ್ ಮಾಡ್ಕೊಂಡು ಗೊತ್ತಾಗ ಸಿಕ್ಕಲ್ಲ ಸರ್ ನಮ್ಮ ಮೂಲ ಎಂಕಲ್ ಟಿಶ್ಯೂ ತಿಂದಾರ್ ಬಟ್ ಕೈ ಬೇಕಲ್ಲ ಬಂದು ಎಂಕಲಿಗೆ ಬಂದೆ ಟಿಶ್ಯೂ ಇಜ್ಜಿ ನಿಗುಲ್ ಬಂದಾಗ ರಡ್ಡು ವೈರಸ್ ಬಸದೆ ಆತೆ ಒಕ್ಕ ಕೈ ಬೇಕು ತುಂಬ వచ్చిన ಇದು ಖಾಲಿ ಬರ್ತಾ ಒಕ್ಕ ನನ್ನ ತಿದ್ದಾರ ಕೈ ಸಂಜಿ ಕೇಕ್ ತಿನ್ಕ ಬಂದು ಮಲ್ಲ ಆಸೆ ತಿನ್ನಿ ಅವು ತಿಂದ್ರೆ ಇಜ್ಜಿ ಮಸ್ತ್ ಮುಖ ಸಟ್ಟಲ್ಲ ಆಮೇಲೆ ಅದೇ ಬರ ಇದು ಎಷ್ಟು ಆಗ್ತದೆ ತಿನ್ನಂದ್ರೆ ಎಂಚಿನ ತುಲೆ ಮೂಲಿ ಈತ ಕೇಕ್ ಉಂಡು ಆಂಡಲಾಗಲೇ ಬ್ಯಾತಿ ಕೇಕ್ ಈನ ಬಂದ್ರೆ ಯಾ ಇತ್ತೆ ನಮ್ಮನ ಕೇಕ್ ಕಟ್ಟಿಂಗ್ ಪೂರ ಆಂಡ್
ನನ್ನ ಮುಲ್ತುಡ್ದು ಒಡೆ ಪೋಪುನ ಎಂಕ್ ಸತ್ತೆಲ್ಲ ಗೊತ್ತುಜಿ ಕೇಕ್ ಕಟ್ಟಿಂಗ್ ಆಡು ಬಟ್ ಮುಲ್ ರಿಬ್ಬನ್ಸ್ ಆ್ಯಂಡ್ ಬಲೂನ್ಸ್ ಏನೇ ಗೊತ್ತು ನಾ ಟಿಶ್ಯೂ ಕೊರ್ಪು ಸೇರು ಟಿಶ್ಯೂಗೆ ನಿನ್ನ ಕೈ ತೆಕ್ಕರೆ ಬನ್ಪೇರು ಸೊ ಯಾ ಒಂಜಾಂಡ್ ಕೇಕ್ ಕಟ್ಟಿಂಗ್ ನಾನು ಮುಲ್ತುಡ್ದು ಒಡೆ ಗಾಂಡ ಪೋಪ ಮುಳಂಚೂರು ಟ್ರಾಫಿಕ್ದ ಸೌಂಡ್ ಇಪ್ಪರೆ ಪೋದು ವೀಡಿಯೋಗೆ ಎತ್ತೊಂದಿಚ್ಚಿ ಬೊಕ್ಕ ಸಿಕ್ಕಗ ನಮ್ಮನ ಕೇಕ್ ಕಟ್ ಪೂರಾಣಿತ್ತೆ ದೊಣ್ಣೆ ಬಿರಿಯಾನಿ ತಿನ್ಕ ಬಂದು ಸೀದಾ ನಮ್ಮ ಒಂಜಿ ದೊಣ್ಣೆ ಬಿರಿಯಾನಿದ ಹೋಟೆಲ್ ಬತ್ತ ಸೊ ನಮ್ಮನ ಮಹಿಳಾ ಮಂಡಳಿ ದುಂಪೋತು ನಿತ್ತ ನಮ್ಮಲ ಪೋಪ ಒಂಜಿ ಓಲ್ಲಮ್ಮ ಗಟ್ಟಿ ಪಾತೆರ್ರಿಜ್ಜಿ ಮಾರೆ ಗಟ್ಟಿ ಪಾತೆರ್ಜಿಡ ನಿಗಲೆ ವಾಯ್ಸ್ಗೆ ನುಚ್ಚಿ ಆತೆ ಮೊಗಲು ಮೆನ್ನು ತೂವನ ಗವ್ವ ಡಿಕ್ಷನರಿ ಹಿಡ್ದಾಕ ಪೋತೀನಿ ನಾವು ವರ್ಡ್ಸ್ ನಾಡ್ಲಕ್ಕ ಒಂದೊಂದು ಗೈಸ್ ನಮ್ಮನ ಬರ್ಡೇಗಲ್ ಗೈಸ್ ಅಲ್ಲೇ ನೈನಿ ಮಸ್ತ್ ಆಸೆ ಇತ್ತಿನ ರೈನ್ಬೋ ಕೇಕ್ಗೆ ಒಂದು ಕಟ್ ಮಾಡ್ತಾ ಸೊ ಅಲ್ಲೆಡನೆ ಕೇನ್ಗೆ ಎಂಚಾಣದು ಎಂಚಾಂಡಿಯಾ ಕೇಕ್ ಅವೆಂಕುಲ್ ಫಸ್ಟ್ ಆರ್ಡ್ರ್ ಮಲ್ಪ ಬೊಕ್ಕ ಅನ್ಪಗಿನ ಯಾ ಗೈಸ್ ಫೈನಲಿ ಬಾರ್ದಿರ ನುಂಗುದಿನ ಬಾರ್ದಿರ ಇಟ್ಟು ಬಿರಿಯಾನಿ ಬಾರ್ದು ಕೊಡ್ತೇರು ಐ ನೋ ದ್ಯಾಟ್ ಒಂದು ಸೊಸೈಟಿದಾರಿ ಅಂದ ಗೈಸ್ ನಮ್ಮ ಅಲ್ಲಿ ಬಿರಿಯಾನಿ ತಿಂದು ಇತ್ತೆ ಉಡುಪಿ ಪಿದಾಡೋನಲ್ಲ ಮುಲ್ತುಡ್ದು ಮಲ್ಪೆ ಬೋಕ ಬಂದು ನಾನು ಹೌದಾಯ್ತಾ ಅದೇ ಯಾ ಮುಲ್ತೆ ರಿಕ್ಷಾ ಹಿಡ್ದು ಅದೇ ಒಪ್ಪ ಬಿರಿಯಾನಿ ಆತ ಎಡ್ಡೆ ಎತ್ತಿಸಿ ಸ್ಟಿಲ್ ಒಂದು ತಿಂದ ಬೊಕ್ಕ ಮುಲ್ತುಡ್ದಿತ್ತೆ ಪಿದಾಡೋನಲ್ಲ ಮಗುಲ್ಲ ಮೂಲೆ ಯಾ ರಿಕ್ಷಾ ಹಿಡ್ಕೊಂದಿಲ್ಲ ಅಲ್ಲಿ ಬರ್ನಾಗ ಒಂಜಿ ಪಾಲೆ ಸಿಕ್ಕಿಡ್ ನಮ್ಮ ಹನ್ಸೆ ಕುಲ್ ಚಕ್ಕೆಲ್ ಹಿಡ್ಕೊಲ್ಲ ಬರ್ತೀನಿ ಅರ್ಚನ ಇತ್ತೆ ಸಿಟಿ ಬಸ್ ಸ್ಟ್ಯಾಂಡ್ ಬುಡ್ರೆ ಉಂಡು ಅಂಚ ಗೈಸ್ ನಮ್ಮ ಇತ್ತೆ ಟೈಮ್ ಸ್ಕ್ವೇರ್ ಬತ್ತ ಪಂಡನಿಗಲಿ ಟೂಲೆ ಲಾಸ್ಟ್ ಟೈಮ್ ಏನು ಪಂದಿತ್ತೆ ತನಿಗಲಿಗೆ ಯಾನ್ ಕುಡ್ಲಾಕ್ ಪೋಯಿನದಾಗ ನಮ್ಮನೆಲ್ಲ ಟೈಮ್ ಸ್ಕ್ವೇರ್ ಓಪನ್ ಆತನು ಪಂದೆ ಯಾನಿಗಲೆ ತೂಪವೆ ಬೊಕಾಲೆ ಅರ್ಚನ ಡ್ರೆಸ್ಸಿಗೆ ತೊಂಡ್ರುಂಡಿಗೆ ಅಂಚ ಬತ್ತೀನಿಡೆ ತೂಕ ಬಲೆ ಯಾ ಸೇಮ್ ಒಂದು ಸ್ಟಾಪ್ ಉಂಡು ಮಾರೆ ಉಲೇನು ಇತ್ತೊಲೆ ಅಂಚಿ ತೂದು ಬರ್ಕನ ಗೈಸ್ ಒಂದು ಲೈಫ್ ಸ್ಟೈಲ್ ಪೊಸತ್ ಓಪನ್ ಆಯ್ನು ಇಂಚಪ್ಪ ಉಲೈ ಪೋಯ್ ಯಾ ಗೈಸ್ ಪೊಸತ್ ಓಪನ್ ಆಯ್ನು ಒಂದು ಏರ್ಲ ಎಜ್ಜೆರಿನಿ ಬಟ್ ತೋಪ ಒಂದಿಲ್ಲ ಯಾ ನಮ್ಮನ ಫ್ರೆಂಡ್ ಅವ್ರಿ ಮೂಲೆಯಲ್ಲಿ ಅನ್ಸ ಅದು ಕಲೆಕ್ಷನ್ ಹಾಂ ಲೈಫ್ ಸ್ಟೈಲ್ ಮಸ್ತ್ ಪಿರಿಯ ಬುರುಣ್ ಗೈಸ್ ಏನು ರೇಟಲ್ಲ ಮಸ್ತ್ ಕಾಸ್ಟ್ಲಿ ಇದು ಸೊ ಡೈರೆಕ್ಟ್ ಮ್ಯಾಕ್ಸ್ ಪೋಂದಿಲ್ಲ ಮ್ಯಾಕ್ಸ್ ಇಲ್ಲ ಏತಿ ರೇಟ್ ಜಾಸ್ತಿ ಮೂಲ ತೂಕ ಬೇಕು ಯಾ ಇಂಚ ಡೆಕೋರೇಷನ್ ಮಲ್ದೇರು ನಮ್ಮನ ಏನೊಂದು ಟೈಮ್ ಸ್ಕ್ವೇರ್ ಯಾ ಮಿತ್ತಿಡ್ತೂಲೆ ಹಾಂ ಯಾ ಟೈಮ್ ಸ್ಕ್ವೇರ್ ಬತ್ತ ಮೂಲ ಓಲ ಎಡ್ಡೆ ತೋಚೊಂದಿಜ್ಜಿ ಸೊ ಎಂಕುಲು ಸೀದಾ ಬ್ಯಾತಡೆ ಪೋಂದುಲ್ಲ ಐತೆ ಡ್ರೆಸ್ಗೆ ತೊಂದರೆ ಮೊಗಲೆಗ್ಲ ಇಷ್ಟ ಹಂಚಿಗೆ ಹೋಗಲ್ಲ ತೂಕ ಓಲ್ ನನ್ನ ಎಡ್ಡಿದ ಡ್ರೆಸ್ ಸಿಕ್ಕೊಂಡು ಬಂದು ಗೈಸ್ ನಮ್ಮೈತೆ ಮಲ್ಪೆ ಬೋದ ಅಂಚ ಅಲ್ಲಿ ನಮ್ಮನ ಬರ್ಡೇಗಲ್ಲಿ ಇರ್ಲಾಗೊಂಜಿ ಕೊಯ್ಯಲ್ದ ಓಡ್ಗೆ ತೊಂದರೆ ಬೋದು ಅಲ್ಲಿ ಓಕೆ ನಾವು ಕೊಯ್ಯಲ್ದತ ಅತ್ತ ಗೈಸ್ ನಮ್ಮ ಶಾಪಿಂಗ್ ಪೋದು ಬತ್ತ ಅಲ್ಲಿ ಕ್ಯಾಮರಾಗೆ ಪರೆ ಬುಡ್ಜರ ಅಂಚಾದ ಕ್ಯಾಮರಾ ಶೂಟ್ ಮಲ್ಜಿ ಬೊಕ್ಕ ಐತೆ ಮಲ್ಪೆ ಬೋದ ಮಲ್ಪೆಡ್ ಚೂರು ಪೊರ್ತಂಜಿ ಒಂತೆ ಪೊರ್ತಿದ್ದು ಬೊಕ್ಕ ಮುಲ್ತುಡ್ಲ ಪಿದಾಡ್ವಾ ದೆಂಬು ದೆಂಬು ಉಂಡಿತ್ತಂತೆ ಸೂರ್ಯ ಬೇಗ ಮುಳುಗಡೆ ಎಂಕುಲು ಹಿಂಗೆ ಈ ಕಾಟೇಜಸ್ ಮತ್ತು ಎಂಕುಲ ಒಂದಿನ ಇಪ್ಪೊಂದು ಆಸೆ ಗೈಸ್ ಅಂಡ ಕಾಸಿಜ್ಜಿ ಏನಲ್ಪು ಸೀ ಫ್ರಂಟ್ ಕಾಟೇಜ್ ಮಸ್ತ್ ಕಾಸ್ಟ್ಲಿ ಇಪ್ಪೊಂದು ಪೂರ ಅಲ್ಲ ಒಂದಿನ ಪೋಡ್ನೆಕ್ ಬ್ಲೂ ಇತ್ತ ಎಂಕುಲ್ ದಾನಿಯ ಬೀಚ್ ಬುಡ್ದು ದೂರ ಪೋಂದುಲ್ಲ ಅಲ್ಲ ಬೀಚ್ ಇಪ್ಪುನು ನಮ್ಮ ಇಂಚಿ ಪಂಡ ದೆಂಬುನು ಬುಡ್ದು ನೆರಳು ನಾಡೋ ಪೋಂದುಲ್ಲ ನೆರಳಿತ್ತು ಪಂಡ ದೆಂಬುಡು ಕುಲ್ಲರೆ ಅಪುಜಿ ಗಾಯ್ಸ್ ಐಕಾದ ಅಗುಲೆ ನಮ್ಮ ಬುಡ್ದು ಪೋಂದು ಎಲ್ಲರು ಸೊ ನಾನು ಅಡೇ ಪೋದು ತೂಕ ಹಾಯ್ ಹಾಯ್ ತುಳುವೆರೆ ಮೊಬೈಲ್ ಇಡೊಂದು ಚೂರು ಇಶ್ಯೂ ಇಪ್ಪರೆ ಪೋದು ಕೋಡೆ ವ್ಲಾಗ್ ಕರೆಕ್ಟ್ ಶೂಟ್ ಮಲ್ಪರೆ ಆಜಿ ಅಂಚದ್ ನಿಗುಲ್ ದಯದೀದ್ ಕ್ಷಮಿಸಲೆ ಬಂದು ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕವ ಬರ್ಪೆ.